ಕಲ್ಚರ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ತುಳುವ ಅಪ್ಪಿನ ಮಟ್ಟಿಲ್ದ ಕಲಾ ಆರಾಧಕೆ ತೆಲಿಕೆ ದಿಂಜಿ ಮೋನಿದ ಚವನೆ ಸಾಧನೆ ಮಲ್ಪುಡು ಬೇತಕ್ಲೆಲ್ಲ ಸಾಧನೆದ ಸಾದಿಡು ಪಜ್ಜೆ ಪಾಡುಗುಡು ಪನ್ಪಿನ ಬಿಡ್ಸೆ. ಎಸ್ ಇಂದರೆ ಅಭಿಷೇಕ್ ಬಜತೋಳಿ ಕಲ್ತಿನ 10ನೇ ಕ್ಲಾಸ್ ಅಂಡ ಎಂಬರ ಬರವದ ಪುರ್ಪತು ಈ ಜನಕರು ಬರವದ ಬೊಲ್ಲಿ ಪನ್ಪಿನ ಪುಗಟ್ಟೆ ಕೊಡ್ತಿರು. ಇಂಬೆರಿನ ಕಲೆ ನಿಕ್ಕಲ ತುಂಡ ಅರೆ ಎಂಬೆರೆ ಭಯಂಕರ ಮருந்து ಗ್ಯಾರಂಟಿ ಪನ್ಪರು. 500 ಜಾಸ್ತಿ ಬರವಣಿಗೆ 100 ಜಾಸ್ತಿ ಸಾಹಿತ್ಯ ಇಬ್ಬರಿನ ಕೈತು ಪಿದೈ ಬಂದರು. ನಾಟಕ, ಆಲ್ಬಮ್ ಸಾಂಗ್, ನಟನೆ, ಯಕ್ಷ ಕಲಾ ಆರಾಧಕೆ ತೆಲಿಕೆ ದಿಂಜಿ ಮೋನಿದ ಚವನೆ ಪಾತ್ರ, ಮಿಮಿಕ್ರಿ, ಹಿನ್ನೆಲೆ ಧ್ವನಿ ಇಂಚ ಇಂಬೆರು ಮುಟ್ಟಂದಿನ ಕಲೆ ಇಜ್ಜಿ ಬೊಳ್ಳಿ ಕಲಾವಿದರು ಪಂಪಿನ ತಂಡನ ಕಟ್ಟದು ನಾಟಕ ಗುಪ್ಪವಿರು. ಬೊಳ್ಳಿ ಆರ್ಕೆಸ್ಟ್ರಾ ತಂಡ ಕಟ್ಟದು ಕೆವಿಕ್ ಇಂಪು ಕೊರ್ಪಿನ ಪದ ತಿರ್ಕುವೆರು. ಅಪ್ಪನೇ ಎನ್ನ ಉಸಿರು ಪಂಪಿನ ಅಭಿಷೇಕ್ ಅಪ್ಪನ ವಿಚಾರ ಬನ್ನಗ ಫುಲ್ ಎಮೋಷನಲ್ ಪರ್ಸನ್. ತೆಲಿತೊಂದು ಖುಷಿಯಾದ ಇಪ್ಪೊಡು ಪನೊಂದು ತೆಲಿಕೆ ದಿಂಚಿನ ಮೋನಿದ ಅಭಿಷೇಕ್ನ ಉಡಳು ಬೇಲಿಲ ಆತೆ ಉಂಡು. ಅಭಿಷೇಕ್ ಕಲಾಜಲ್ಲಿ